ಕಂಗಿನ ಮನೆ ವಿಜಯಕುಮಾರ್ ಎನ್ನ ಮುಟ್ಟ ಸಂಬಂಧ ವಿಜಯ ಕುಟುಂಬ ಐದೋಗಿಂಗ್ಲೆ ಸೀನಿಯರ್ ಆದ ಸೂರ್ಯ ಗುತ್ತು ಶರಶ್ಚಂದ್ರ ಜೈನರ್ ಇದ್ದಾರೆ ನೆನ್ನ ತೂದು ಹೆಂಗ್ ಬಾರಿ ಮನಸ್ಸಿಡು ಇನ್ನೆತ್ತನೆಲ್ಲ ಇದು ಕಮ್ಮಳು ಪಾರೋಡೆ ಬಂದು ನಿಗಂಟು ದುಂಬೆ ಮಲ್ತ ಇತ್ತಾನೆ ಹೃದಯ ಕುಲದಿತ್ತನೆ ಈ ಸಂದರ್ಭ ಮನೆಯಲ್ಲ ಕಂಬಲಾನಾಗ ಅಲ್ಪ ಎಂಕಾತ್ ಪರಿಚಯ ಜನ ಅಮ್ಟಾಡಿ ಹಣ್ಣು ಪೂಜೆ ಜೀವನ ಸಡನ್ ಸ್ಟಾರ್ಟ್ ಅನ್ನು ಬಂಡೈತೆ ತುಳ್ಳ ಒಂಜಿ ರಡ್ಡು ಕುದಿಟ್ಟು 2 ಸತಿ ಪಾರಾಯನೆ ಹಣ್ಣು ಹಣ್ಣಿ ಕಂಬಳದಲ್ಲ 2 ಸುತ್ತು ಪಾರಾಯರು ಕಂಬಳ ಡಾನಿ ಫೈನಲ್ ಫಸ್ಟ್ ಹಾಕೊಂಡು ಅವಳ ಸೀನಿಯರ್ ವಿಭಾಗದ ನಾಯರು ಪದವು ಮೇಗಿನ ಮನೆ ಎಂಜಿನ ಬಂಡಾರ್ಲು 6ನೇಯರು ಸೆಕೆಂಡ್ ಬರ್ತಾರೆ ಕರುಣಾಕರ್ ಶೆಟ್ಟಿ ನಡುಬಗೆರಿಗೆ ಇಡ್ತೀನಿ ನಮಗಿರ್ತೀನಿ ಯಾರು ಕೆಲವಾಶ ಅರುಣ್ ಕುಮಾರ್ ಜೈನರಿಂದ ಸಂಬಂಧ 6 ಎಂಚಿನ ಮಲ್ತೇರು ಬಂಡ ಯಾನು ಬುಡ್ಡೈನಿ ಫೈನಲ್ ತೆರವತ್ತೆ ಏನು ಬುಕ್ಕರ್ ಗಿಡಪೆರ್ಲೆ ಎಲ್ಲ ಬರ್ಪೂಜರು ಕಕ್ಕೆ ಪದವು ಪೆರಂಗಾಲ್ದಾಕ್ಲು ಕುಟ್ಟಿಲ ಮೋಡೆಲ್ಲ ಎಂಚಿನ ಪಾರ್ದನ ಬಂಡ ಕಂಬಳಾಡು ಇನಿಲ್ಲ ಕಂಬಳಗ ಆ ಕಾಲು ಹೊಡೆಯರು ಪೋತೇನ ಅಕ್ಕಲ ಮನಸ್ಸು ಇನಿಕ್ಕಲ ಉಂಟು ಅವರ ಜಿಪ್ಕಾಪ್ ನಿತ್ತಲ್ಲ ಎನ್ನನಾಗ ಯಾರು ಕಮಲ ಅಭಿಮಾನಿಲೆ 140 ಮೀಟರ್ಸ್ 12.06 ರೀಚ್ ಮಾಡ್ತದೆ ಇನಿಕ್ಕಲ ಆ ದಾಖಲೆಯನ್ನು ಪೊಲಿಪಂದಿನ ದಾಖಲೆ ನಾವು ನಮ್ಮ ಹಬ್ಬದಾಡು ಆತ್ಮೀಯ ವೀಕ್ಷಕರೇ ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರೆಲ್ಲ ನಮಸ್ಕಾರ ನಮ್ಮ ಇನಿ ಪಡ್ಡಾಯರು ಗೊತ್ತುಡಲ್ಲ ನಮ್ಮೊಟ್ಟುಗುಳ್ಳೇರು ಕಂಬಳ ಕೂಟದ ಹಿರಿಯ ಓಟಗಾರರು ಒಂಜಿ ಕಾಲಡು ಎರುಗಿಡದ ಬಾರಿಯಾದ ಮೆಡಲ್ ಮಲ್ತಿನಾರು ಆದಿರಾಜ್ ಜೈನ್ ಅಲಿ ಪದುಳ್ಳೇರು ಸರ್ ನಮಸ್ಕಾರ. ನಮಸ್ತೆ. ಎಂಜೊಳ್ಳೇರು ಸರ್? ಆರಾಮ್ ಸರ್. ಈರ್ನೊಂಜಿ ಕಂಬಳದೊಂಜಿ ಹಿಸ್ಟ್ರಿ ತೆರಿಪಿನ ಪ್ರಯತ್ನ ಮಲ್ಪುನಾಂಡ ಏಪ ಇರು ಕೂಟಾಗ ಬತ್ತರು ವೈಕದ ಕೂಟಾಗ ಕರೆಕ್ಟ್. ನಮ್ಮ ಕಂಬಳ ಬಣ್ಣ ನಮ್ಮ ಕೃಷಿಕೆರೆ ಹುಟ್ಟು ಕೃಷಿಕೆರೆ ಹುಟ್ಟು ಕೃಷಿಕೆರೆಗೆ ಕಂಬಳದ ಆಸಕ್ತಿ ಹೊಸ ವಿಷಯ ಆಯ್ತು ಸ್ವಾಭಾವಿಕ ಅಂಚ ನಮ್ಮ ಸ್ಕೂಲ್ ಬಿಡ್ನಾಗ ಇಲ್ಲಡಿಪ್ಪನಾಗ ನಮ್ಮ ತಪ್ಪುನೆ ಮತ್ತೆ ನಮ್ಮ ಇಲ್ಲ ಏರ್ಲು ಇತ್ತ ತಪ್ಪುನ ಮತ್ತೆ ದತ್ತದ ಅದು ಒಂಜಿ ಅಭ್ಯಾಸ ಇತ್ತು ನಿಂಕ್ಲಿ 2 ಸುತ್ತು ನಾ 2 ಒಂಜಿ 20 ಅವು ಎಡ್ಡೆ ಒಂಜಿ ಕೃಷಿಕನ ಲಕ್ಷಣ ಅಂಚ ನಮ್ಮಲ ಅಂಚೆನೆ ಮಲ್ತೊಂದಿತ್ತ ಇಂಚಾನಾಗ ಸ್ವಲ್ಪ ಪಡ್ಡ 2 ಉಂಡತ್ತೆ ಬಾರಿ ಸಂತೋಷ ಬಣ್ಣ ನೆತ್ತ ಒಟ್ಟಿಗೆ ನಾನು ಸುರೂಕು ಒಂಜಿ ಬಾರಿ ಒಂಜಿ ಸಂತೋಷದ ವಿಚಾರ ನೆತ್ತೊಟ್ಟಿಗೆ ಪನ್ನೋಡು ಪಂಡ ವಾಯ್ಸ್ ಆಫ್ ಪುತ್ತೂರ್ದಾಕ್ಲು ಇನ್ನೊಂದು ಸಂದರ್ಶನ ಮಲ್ಪರೆ ಕಂಬಳದ ವಿಚಾರ ಸಂದರ್ಶನ ಮಲ್ಪರೆ ಪಡ್ಡಾಯರಿಗೂ ಬತ್ತಾರು ಪಂಡ ಒಂದು ಎಂಗಲ ಊರದ ಪೆರ್ಮೆದ ವಿಚಾರ ಐಟ್ಟ ಎಂಕ ಬಾರಿ ಪೆರ್ಮೆದಾಯಿ ಎಂದು ಪಂಡ ಯಾನ್ ಕಂಬಳ ಕೂಟಾಡು ಒಂಜಿ ಎರುಗಿಡ ಪೊಡು ಒಂಜಿ ಪಂಡ ಕಂಬಳಾಡು ಪಾರುನಂಚಿನ ಒಂಜಿ ಎರುನು 2 ಬಕ್ಕರಲ್ಲ ಪಾರೋಡು ಒಂದು ಮನಸ್ಸು ಮಲ್ತಿನ ಪಗ ಸುರುತ ಪಜ್ಜದೀತನೆ ಓಲೊಂದು ಕೇಂಡಾರ್ಲ ಎನ್ನ ಜೀವಮಾನಡು ಮರಪಂದಿನ ವಿಚಾರ ಅವು ಪಡ್ಡಾಯರ್ ಗೊತ್ತ ಈ ನಮ್ಮ ಕಣ್ಣೆದುರಿಪ್ಪನ ಈ ಕಂಬಳಾಡು ಅಪ್ಪ ಎಂಗ್ಲೇ ಪೂರ ಮಲ್ಲ ಮಲ್ಲ ಕಂಬಳ ಕರೆಕ್ಟ್ ಪಾರ ಪೂರ ಬೊಕ್ಕದ ವಿಚಾರ ಸುರು ಸರ್ವಿಸ್ ಮಲ್ಪಡತ್ತೆ ಸರ್ವಿಸೇ ಮಲ್ಪ ಅಂದ್ರೆ ಕಂಬಳಾಡು ಪಾರ ಪಂಡ ಅಂಜ ಸರ್ವಿಸ್ದ ಸುರುತ ಪೆಜ್ಜೆಯನ್ನ ಇತ್ತಂಡ ಅವು ಪಡ್ಡಾಯಿರ್ದ ಈ ನಮ್ಮ ಕಣ್ಣೆದು ತೋಜನ ಈ ಕಂಬಳ ಕೊಟ್ಟೋಡು ಐಕ್ ಅವಕಾಶ ಮಲ್ತ ಕೊಡ್ತಾರ ನಮ್ಮ ಹಿರಿಯರು ನಮ್ಮ ಎದುರು ಪಡ್ಡಾಯರು ಗೊತ್ತು ರಘು ಶೆಟ್ರು ಆರು ಪಾರ್ಲೆ ಎಂದು ಬಂತನಾರ ಆರು ಅಂಚ ಪಾರ್ದು ಶುರುವಾತನ ಆ ಒಂಜಿ ನೆನಪು ಖಂಡಿತ ಇನ್ನು ವಾಯ್ಸ್ ಪುತ್ತೂರ್ದಾಕ್ಲ ಮುಖಾಂತರ ಅಂದೇ ಇಲ್ಲ ಒಂಜಿ ಸಂದರ್ಶನ ಮಲ್ಪನ ಒಂಜಿ ಕ್ಷಣ ಉಂಡತೆ ಒಂದು ವೆರಿ ವೆರಿ ಮೆಮೊರೇಬಲ್ ಟೈಮ್ಸ್ ಎನ್ನ ಅನ್ಪನಡು ಅಂಚ ಇವ್ರ ಕೇನೆ ಪ್ರಕಾರ ಅಂಚೆ ಎನ್ನ ಕಂಬಳದ ಒಂಜಿ ಜೀವನ ಆರಂಭ ಆಸಕ್ತಿ ಬಾತು ಕಂಬಳಡೀರು ಶುರು ಕಾದ ಕಂಬಳಡು ನಾನು ಇಂಚೆನೆ ಮಸ್ತ್ ವರ್ಷ ಜವಣಿಯರು ಪ್ರಾಕ್ಟೀಸ್ ಮಲ್ತದ ಕಂಬಳದ ಒಂದು ಎಡ್ಡೆಯರು ಗಿಡಪ್ ಇರತ್ತೆ ಅಂಚ ಯಾನು ಆದ ಕಂಬಳಕ್ಕೆ ಸೇರ್ಪಡೆ ಆತನ ಕಡಿಮೆ ಸಡನ್ ಒಂಜಿ ಅವಕಾಶ ತಿಕ್ಕೊಂಡತ್ತೆ ಇಂಚ ಯಾನು ಈ ಮಣಿಹಳ್ಳಾಡು ಕಂಬಳ ಮಲ್ತೊಂದಿತ್ತೇರು ಕಂಬಳದ ಆಸಕ್ತಿ ಇತ್ತೇನೆ ನಂಗೆ ಆ ಟೈಮ್ ಎಂಕಲ ಸಂಬಂಧದಾಗ್ಲು ಪಂಡ ಇತ್ತ ಕಂಗಿನ ಮನೆ ವಿಜಯಕುಮಾರ್ ಎನ್ನ ಮುಟ್ಟ ಸಂಬಂಧ ವಿಜಯ ಕುಟುಂಬ ಐದೋಗಿಂಗ್ಲೆ ಸೀನಿಯರ್ ಆದ ಸೂರ್ಯ ಗುತ್ತು ಶರಶ್ಚಂದ್ರ ಜೈನರ್ ಇದ್ದಾರೆ ನೆನ್ನ ತೂದು ಹೆಂಗ್ ಬಾರಿ ಮನಸ್ಸಿಡು ಇನ್ನೆತ್ತನೆಲ್ಲ ಇದು ಕಮ್ಮಳು ಪಾರೋಡೆ ಬಂದು ನಿಗಂಟು ದುಂಬೆ ಮಲ್ತ ಇತ್ತಾನೆ ಹೃದಯ ಕುಲದಿತ್ತನೆ ಈ ಸಂದರ್ಭ ಮನೆಯಲ್ಲ ಕಂಬಲಾನಾಗ ಅಲ್ಪ ಎಂಕಾತ್ ಪರಿಚಯ ಜನ ಅಮ್ಟಾಡಿ ಹಣ್ಣು ಪೂಜಾರು ಒಂಜಿ ಕಾಲೊಡಿರೆ ಗೊತ್ತು ನಾ 2 ಬಾರಿ ಮಲ್ಲ ಪುದಾರ್ ಸ್ಪೆಷಲೇ ಬೇತೆ ನಾ 2 ಗಿಡ ಹಣ್ಣು ಹಣ್ಣೆ ಒಂಜಿ ಪುದಾರ್ ಪಡೆನಾರು ನಮ್ಮ ಮೆಲ್ಲಾರ್ಡ ಜುರು ಕೇಣಂದೆ ಆಪುಂಡ ಎಂಚ ಈ ರಘುವಣ್ಣ ಲೆಕ್ಕ ನಾರ್ಲ ಆ ದುಂಬದಾಕಲ ಮನಸ್ತುಲೆ ದಾದೆ ಅವು 2-4 ಎರು ತಗೊಳ್ಳಂದೆ ಒಂಜಿ ಲುಂಗಿ ಕೊಂಡಲೆ ನಾನು ಪ್ಯಾಂಟ್ರು ಬೋತನೆ ದರ್ಬಿಡಿ ತುತ್ತಲೆ ಲುಂಗಿ ತುತ್ತಾರೆ ಗೊತ್ತುಂಡ ಕಂಬಳ ಎರುಗಿಡ ಪ್ರೆಂಚ ಎಂಚ ಕಚ್ಚೆ ಪೂರ ಪಾಡ್ಪಾದು ಪದಲೆ ಅವು ಭಾರಿ ಸ್ಪೀಡ್ ದೇವರು ಅಕಲ್ಲ ಕಮ್ಮಿ ಸ್ಪೀಡ್ ದೇವರು ಇಪ್ಪುಂಡ ಅತ್ತ ಎರು ದೇವಸ್ಯ ಹೊಸ ಮನೆ ಪೌಂಕ್ರ ಪೂಜಾರಿಂದ ಕಲ್ಲಡ್ಕ ಅಕಲ್ಲ ಎರ್ಲು ಬೆರಗಿಡ್ತೊಂದಿದ್ದಾರೆ ಎಂಕ್ ಬುಡ್ರೆ ಗೊತ್ತುಂಡ ಯಾನು ಬುಡೋಲಿ ಬಂಡ ಆ ಪೂಜೆ ಬುಡ್ರೆಲ್ಲ ಎಂಕ್ ತಿರಿ ಪೂಜೆ 10 ಕಲ್ಪಾದಿನ ಬುಡ್ರೆ ಕಲ್ಪಾದಿ ಅಂಚ ನಮ್ಮ ಕೋಡಿಗೆ ಬಾರಿ ನಮ್ಮ ತರೆ ಎಂದು ಕುದಿಟ್ಟು
ಇಂದಿನ ಆರಂಭದ ಒಂದು ಕ್ಷಣ ಏನಿದೆ ನೆನಪು ಮಲ್ಪಂಡ ಸೀನಿಯರ್ ವಿಭಾಗದ ದೇವಸ್ಥೆ ಹೊಸ ಮನೆ ಪೋಂಕ್ರ ಪೂಜಾರ ಇರ್ಲೇನು ಸುರು ನಾಯರ್ ಪತ್ತು ಒಂಜಿ ಎಡ್ಡೆ ಕಂಬಳದೇರು ಗಿಡ ಮಣಿ ಹಳ್ಳ ಕಂಬಳ ನಮ್ಮ ನೂರ್ದ ಅಂಚ ಗಿಡ ನತ್ತಿ ನಮ್ಮ ಈ ಅವಕಾಶ ದಿಕ್ಕಿನ ಪ್ರತಿ ಕುದಿಕಲು ನಮ್ಮ ಪೋಯ ಮೇ 2 ಸತಿ ಹಣ ಗಿಡ ಪೋಣಿ ಪಾರ್ಲೆ ರಾಜರೇ ಬಾರಿ ಹೆಂಗ ಗುರುವೇ ಆದ್ ಬತ್ತೇರಾರು ಜೀವನೋಡು ಅವು ಅರೆಗಳ ಬಾರಿ ಪ್ರೀತಿ ಆಂಡು ನಮ್ಮ ಬಾರಿ ಪ್ರೀತಿ ಆಂಡು ಇಂದು ಸಂದರ್ಭದ ಗೊತ್ತುಂಡೆ ನೆಕ್ಸ್ಟ್ ಮಣಿಯಲ್ಲ ಕಂಬಳ ಬತ್ತುಂಡು ಮಣಿಯಲ್ಲ ಕಂಬಳಾಡು ಇತ್ತ ಪ್ರತಿ ಕಂಬಳ ನಿಖಲ್ ತೂಪಾರು ಸುರೂಕು ಇತ್ತ ಎತ್ತರ ರೌಂಡ್ ಗೊತ್ತಿ 2 ರೌಂಡ್ ಅಪ್ಪ 3 ರೌಂಡ್ ಇಂಚನೆ ಗಿಡಪ್ಪರೆ 2 ರೌಂಡ್ ಇಂಚನೆ ಗಿಡಪ್ಪರೆ ಜತ್ತಿನೇರು 3ನೇ ರೌಂಡ್ ಚಾನ್ಸ್ ಗಿಡಪ್ಪರೆ ಚಾನ್ಸ್ ಕರೆಕ್ಟ್ ಅಂಚ ಜತ್ತರೆ ಕಡೆ ಮೇರುಂಡದು ಮೇಡ 2 ಜತೆಯರು ಉಂಡು ಗಿಡಪರೆ ಬೊಕ್ಕೊಂಜಿ ಜತೆಯರುಳ ಗಿಡಪರೆ ಇತ್ತಿನಾರ್ಡ ಐಕಲ ಹಾಡು ಬಂಡರು ಬೇರೆ 2 ಸುತ್ತು ಗಿಡಪಾಯರು ನಮ್ಮ 2 ಸುತ್ತು ನಂಗೆ ಬೂರ್ದೆ ಗೊತ್ತಿಜ್ಜಿ ನಮ್ಮ ಪಾರ್ನೆ ಅಂಜ ಪಾರ್ದಾನಾಗ ಆನಿ ಆರೆ ಆ ಎರುಕೊಂಡತಿ ಆರ್ನ ಗಟ್ಟೆ ಐಕ ಪ್ರಥಮ ಬಹುಮಾನ ಆತನು ಪ್ರಥಮ ಬಹುಮಾನ ಆಯ್ನ ಎರುನು ಹೊಸ ಜವಣಿ ಒಂಜಿ ಸುರುಕುರ ಸುತ್ತು ಗಿಡತೈತಿ ಇಂದು ನಮ್ಮ ನೋಟವು ಬುರಿಯ ನೆಕ್ಸ್ಟ್ ಕಂಬಲಾಗ ಮಾವಂತೂರು ಸೀನಾ ಶೆಟ್ಟಿ ಅಪ್ಪ ಪೇರೆ ಇದೊಕ ಮಾವಂತೂರು ದೇವಪ್ಪ ಶೆಟ್ಟಿ ಅಕ್ಲೆ ಸಮ್ಮಲೆ 60 ದೇವಪ್ಪ ಶೆಟ್ಟಿ ಇತ್ತ ತಮ್ಮ ಒಂದು ದುರ್ಗಾದಾಸ್ ಎಲ್ಲರೂ ಹುಡುಗಿ ಅಕಲ್ನ ಫ್ಯಾಮಿಲಿ ಅಕಲ್ ಏನನ್ನು ನಿಘಂಟೆ ಮಲ್ತಿ ರೆಡಿ ತುಲೆ ಕಂಬಳದ ಜೀವನ ಸಡನ್ ಸ್ಟಾರ್ಟ್ ಅನ್ನು ಬಂಡೈತೆ ತುಲೆ ಒಂಜಿ 2 ಕುದಿಟ್ಟು 2 ಸತಿ ಪಾರಾಯನಿ ಅಣ್ಣಿ ಕಂಬಳದ 2 ಸುತ್ತು ಪಾರಾಯರು ಕಂಬಳ ಡಾನಿ ಫೈನಲ್ ಫಸ್ಟ್ ಹಾಕೊಂಡು ಅವಳ ಸೀನಿಯರ್ ವಿಭಾಗದ ನಾಯರು ಪದವ ಮೇಗಿನ ಮನೆ ಎಂಜಿನ ಆರು ಬಂಡಾರ್ಲು 6ನೇ ಯಾರು ಸೆಕೆಂಡ್ ಬರ್ತಾರೆ ಕರುಣಾಕರ್ ಶೆಟ್ಟಿ ನಡುಬಗೆರಿಗೆ ಇಡ್ತೀನಿ ನಮಗಿರ್ತೀನಿ ಯಾರು ಫಸ್ಟ್ ಹಾಕೊಂಡು ಅಂಡ ಯಾನ್ ಫೈನಲ್ ಯಾನ್ ಇಡ್ತೀನಿ ಜೊತೆ ಅಂಡ ನಮ್ಮನ್ನು ಓಟ್ ಹೋಗ್ಬೋರಿ ಅಲ್ಪ ತಕ್ಷಣ ಜನತ್ತ ಕೊರತೆಲ್ಲ ಆ ಪೊರ್ತುಡು ಅಕಲ್ ದೇವಪ್ಪ ಶೆಟ್ಟಿ ನಕಲ್ ಯಾರ ನೆಕ್ಸ್ಟ್ ಕಂಬಳ ಇದು ಗಿಡ ಪೋಡು ಬಂದಿರು ಅಂಚ ದೇವಪ್ಪ ಶೆಟ್ಟಿನ ಏರುನು ಮಲ್ಲ ಸಟ್ಟದ ವಿಭಾಗದ ಏರುನೇ ನಮ್ಮ ಸುರುಕಿ ಗಿಡ ಅದ ಅವು ಆ ವರ್ಷ ಆದೊಟ್ಟು ಯಾನ್ ಹಣ್ಣೆಲ್ಲ ಐಕೆ ಸಪೋರ್ಟ್ ಮಾಡ್ತಾ ಇರ್ತೀರಿ ಅಂಚ ಯಾನ್ ಗಿಡತ್ತೆ ಮೆಡ್ಲೆ ಮಾಡ್ತಾರೆ ಅಂತೆ ಅವೇ ವರ್ಷ ಮೆಡ್ಲು ಹೆಂಗ್ ಮೆಡ್ಲು ಹೆಂಚಿನ ಮಾಧ್ಯಮ ಹೆಂಗ್ ಪುದರೆ ಗೊತ್ತಿಜೇರೆಗ್ಲ ಇತ್ತದಲೆ ಕಪ್ಪಗ ಮಸ್ತ್ ಸಾಲ ಪುದರ್ ಪಣ್ಪಣ ಕ್ರಮ ಇಜ್ಜಾಣ ಮೈ ಕಡೆ ಗಿಡಪ್ಪಣಕಲ್ನ ಎರುತ್ತಕಲ್ನ ಮಾತ್ರ ಆಂಡ ಅಂಚಾದ ಜನಕ್ಲೇನ ಪುದರ್ ಗೊತ್ತಿಜಿ ಅವ ಹೊಸ ಜವಾಣಿ ಎಂದು ಪುದರ ಹೆಂಗ್ ಹೊಸ ಜವಾಣಿ ಬಾರಿ ಪಾರ್ವೆಗೆ ಎತ್ತ ಕಂಬಳಪುರ ಅಂಚನಿತೆ ಪಾತಿರುನಿ ಅಂಚ ನಮ್ಮ ಹೊಸ ಜವಾಣಿ ಅದೇ 1 ವರ್ಷ ಮುಂದುವರಿಗ ನೆಕ್ಸ್ಟ್ ಇಯರ್ಗೆ ಮಾವಂತೂರು ದೇವಪ್ಪ ಸೆಟ್ನ ಎರಡು ಕಾಂಟ್ರಾಕ್ಟ್ ನಮ್ಮ 2 ಗಿಡ ಪರಿಸರ ಅಂತ ನೆಕ್ಸ್ಟ್ ಇಯರ್ಗೆ 1 ವರ್ಷ ಜತ್ತಿನಿ 2ನೇ ವರ್ಷ ಕಾಂಟ್ರಾಕ್ಟ್ ಸ್ಟಾರ್ಟ್ ಮಾಡಿ ಏತ್ ಮಾವಂತೂರು ಯಾನ ಗಿಡಪ್ಪಣಿ ಎನ್ನ ಎದುರು ಆ ಹಣ್ಣನ್ನೆಲ್ಲ 1-2 ಗಿಡ ತೊಯ್ತೇರಿ ಎಂಗುಲೆ ಫೈನಲ್ ಬರ್ಪುಡಿ ಓಡೆ ಮುಟ್ಟ ಒಂಜಿ ಕ್ಷಣದ ಪಂಡ ನೆನಪು ಮಲ್ಪೊಡೆ ಇತ್ತೆಲ್ಲ ಉಂಡು ಕಾಜವೇರ ನಕಲ್ನ ಕಂಬಳ ಉಂಡತೆ ಪಜೀರ್ ಕಂಬಳಾಡು ಹಣ್ಣು ಒಂಜಿ ಜೊತೆ 2 ಗಿಡ ತೇರು ಯಾನು ಮಾವಂತೂರ್ದ 2 ಗಿಡ ಆಗ್ತದೆ 2 ಜನ ಒಟ್ಟಿಗೆ ಫೈನಲ್ ಫೈನಲ್ ವಿನ್ನಾಯ 6 ಸೆಕೆಂಡ್ ಬತ್ತೇರು ಯಾನ್ ಪ್ರಥಮ ಬಹುಮಾನ ಯಾನ್ ಅವಲೇ ಪುದಾರ ಕಾರ್ ಗಡ್ಡ ಬುರಿ ಅವನ್ ಇಡೀ ಸಭೆ ಅಪ್ಪಗ ಮಾತೆರ್ಲ ಇನ್ನು ತೂದು ಎಂಗ್ಲೇನು ತೂದು ಅಭಿಮಾನ ಪಡೆಯರು ಮುಲ್ಪಲ ನಿಕ್ಲ ಫೈಟ್ ಇಜ್ಜಿ ಯಾನ್ ಪಂಡ ಫೈಟ್ ಎಂಗ್ಲೇ ಗತ್ ಎರ್ಲೆ ಫೈಟ್ ಎಂಕಲ್ನ ಕೆಲಸ ಇಂಚಿನ ಐನಿ ಎಂಕಲು ನಿಯತ್ತಡು ಮಲ್ಪನವು ಅವು ಯಾನ್ ಮಲ್ದೆ ಅಂತ ಪಂಡ ಎನ್ನ ಕಂಬಳ ಜೀವನ ಈ ರೀತಿ ಆರಂಭ ಆತನು ಅಂಚ ಆರಂಭ ಆಯ್ನ ಎನ್ನ ಕಂಬಳದ ಹಿಸ್ಟ್ರಿ ಮಾವಂತೂರು ದೇವಪ್ಪ ಶೆಟ್ಟಿನ ಕಾಂಟ್ರಾಕ್ಟರ್ ಆಂಡು ಅವಳ ಮೆಡ್ಲೇ ಮಲ್ತೊಂದು ಬತ್ತೆ ಹೌದಲ್ಲ 2 ವರ್ಷೋಡು ಪಂಡ ಎಂಗ್ಲು ಕಂಟಿನ್ಯೂಸ್ ಮೆಡ್ಲ ಅಪ್ಪ ಎಂಗ್ಲೇ ಅಪ್ಪ 10-15 ಕಂಬಳ ನಾಯರ್ದ ಮಲ್ಲ 10-15 ಕಂಬಳ ಆ ಕಾಲೋಡು ಇಂಚ ಬಂಡ ಪೂರ ಕೂಟೊಡ್ಲ ನಾಯರ್ದ ಕೂಟ ಇಜ್ಜಾಂಡು ತೆರಗುವಂಡ ಮುಲ್ಕಿಡು ಇಜ್ಜಿ ಇರೇ ಗೊತ್ತುಂಡು ಕೆಲವು ಕಂಬಳ ಇಜ್ಜಿ ಅವು ದೇವರ ಕಂಬಳ ಗೋಲುಂಡು ಅವಳು ನಾಯರ್ದ ಕೂಟ ಇಜ್ಜಾಂಡು ನಾಯರ್ದ ಊಟ ಕಡಿಮೆ 10 ಕೂಟ ನಾಯರ್ದಾಂಡ ಬಲ್ಲದ ಮಾತೆಟ್ಲ ಅಂಚ ಆತ ಮೆಡ್ಲೆ ನಮ್ಮ ಒಂಜಿ 2 ಅಪಗ ಅಪಗ ದೇವಪ್ಪ ಶೆಟ್ಟ ಕಾಂಟ್ರಾಕ್ಟರ್ ಆತ ಬೊಕ ಯಾನ್ ಶುರುವತ್ತೆ ಐದು ಹೆಚ್ಚಿ ಬೊಕ ಅಪಗದ ಒಂಜಿ ಕ್ರಮ ಇಂಚೆತ್ತರ ಮಂಡ ಒರಿ ಒಂಜಿ ಇಲ್ಲದ ಒಂಜಿ ಜತೆ 2 ಗಿಡ ಎಂಡ ಆಯ್ ಒವೇ ಒಂಜಿ ಆಸೆಡ್ ಗಿಡ ಅವನಿ ಅತ್ತ ಆಯ್ ಮರ್ಲಿನ ಗಿಡ ಅವನಿ ಅಪಗ ಆಯನ ಎರುವೇ ಮುಖ್ಯ ಆಯನ ಎರು ಮೆಡ್ಲು ಮಲ್ಪನವೇ ಮುಖ್ಯ ಸೋಪನ ಪೂರೆಟ್ಲ ಸೋಪಾಡ್ಬಂಡ ಆಂಡ ಆಯನ ಮಣ್ ಯೋಚನೆ ಇಂಚ ಕಾನ್ಸಂಟ್ರೇಷನ್ ಮೆಡ್ಲೇ ಮಲ್ಪೋಡು ಆಗ ನಿದ್ರೆ ಬರೋದು ಎಂಕ ನಿದ್ರೆ ಬರೋದು ಮೆಡ್ಲ ಆಯ್ಚಿಂದ ಅಂಚಾದ ಆಲ್ಮೋಸ್ಟ್ ಮೆಡ್ಲದೇ ಇರುಟ್ಟೆ ಇತ್ತ ನಮ್ಮ ಈ ರೀತಿ ಎಂಗಳೊಂಜಿ ಗಿಡ ಒಂದಿತ್ತ ಬೊಕ್ಕ ದುಡ್ಡು ಕೊಡ್ಪೇದ್ರಿ ಇಜ್ಜಿಂದ ಆಂಡ ಆಯ್ತು ಆಸೆಡ್ ಎಂಗ್ಳು ಗಿಡ ಅವು ಒಂಜಿ ಬಹುಮಾನದ ರೀತಿ ಕೊಡ್ಪೇದ್ರಿ ಸ್ವೀಕಾರ ಮಲ್ಪೇದ ಆತ ಬುಂಡ ಐದು ಬೊಕ್ಕ ನಮ್ಮ ದೇವಸ್ಥಾನ ಪೌಂಕ್ರ ಪೂಜಾರ್ಲ ಮಲ್ಲ ಸಟ್ಟದೇರು ಕುಲ ಜನತ್ತವರ ಕೊರತೆ ಬತ್ತನು ಯಾನ್ ಇಂಚಿದ ಮಾವಂತೋಡ್ದ ಕಾಂಟ್ರಾಕ್ಟ್ ಗಿಡ ಒಂದಿಲ್ಲ ತುಲೆ ಏತಿ ಎಂಗಲ ದಾಕ್ಷಿಣ್ಯ ಬಂಡಪ್ಪ ಜನ ಇಜ್ಜಿಂದ ಯಾನ್ ಸುರು
ನೆನಪಾಂಡು ಎನ್ನ ಕಮಲ ಜೀವನಡು ಸುರು ಏನ್ ನಾಯರ್ ಕೈ ಕೊಡ್ತೀನಿ ಹಣ್ಣು ಹಣ್ಣೆಂಕು ನಾಯರ್ ಕೈ ಕೊಡ್ತೀನಿ ದೇವಸ್ಥೆ ಉಸ್ಮಾನ್ ಪೊಂಕ್ರ ಬಜ್ಜಾರ್ಲು ನಾನು ದೇವಪ್ಪಣ್ಣನ ಪಂಡೆ ಹೋದ್ ಆರ್ಲ ಬಂಡೆ ಬಾರಿ ಪ್ರೀತಿ ಅಭಿಮಾನ ಇತ್ತು ಮೆಟ್ಲು ಹಾಕೊಂದಿಲ್ಲ ಸಹಜ ಅಭಿಮಾನ ಅವರಾಜರೆ ಇರೊಂಜಿ ಇತ್ತು ಪಣ್ಣಗ ನಮ್ಮ ಅಪ್ಪುಜಿಂದ ಪಣ್ಪುಜಿ ಆಂಡ ಫೈನಲ್ಗೆ ಒಟ್ಟುಗಂಡ ದಾನೆ ಪ್ರಶ್ನೆ ಮಾಡ್ತೀನಿ ಏನ್ ಹಾಕ್ಲಕ್ಕೆ ಏನ್ ಬೇಡ ನಾನು ಫೈನಲ್ ಒಟ್ಟು ನನಗೆ ಬುಡ್ದು ಕೊರ್ಪ ಬಣ್ಣ ರಡ್ಡು ಜತೆ ಇರು ಗಿಡ ಸುರುತ ವರ್ಷ ಒಂಜಿ ಜತೆ ಗಿಡ ಫೈನಲ್ ಬರೋದಿತ್ತ ಇಂದು ಈ ಸಂದರ್ಭ ಬೋಳಂತೂರು ಕಂಬಳ ಬತ್ತನು ಗಿಡ ಅವಲ ರೌಂಡ್ ಫೈನಲ್ ಬತ್ತನು ಇಂದುಲ ಬತ್ತನು ಸಹಜ ರಡ್ಡೆ ಇಲ್ಲ ಮಾಡಿ ಗಿಡ ಅಪ್ಪ ಎಂಚಿನ ಒಂಜಿ ಗಿಡಪ್ಪನ ಸಮಸ್ಯೆ ಬರ್ತದೆ ಎಂಜನ ಈ ಪಡವು ರಡ್ಲ ಫೈನಲ್ ಬನ್ನದ ಎಕ್ಕಡೆ ಪಂತನತನು ಬಾರಿ ಆರಾಮಳು ದೇವಸ್ಥಾನ ಬಂದಾಗ ಅಪ್ಪನೇ ಮಾಡಿ ಇಜ್ಜಿ ಅವು ಎಕ್ಕಡೆ ಪಾತ್ರ ಫೈನಲ್ ಬತ್ತನತೆ ಅವು ಒಂಜೇನು ಎಂಗ್ಳು ಸೆಕೆಂಡ್ ಎಂಗ್ಳು ಫಸ್ಟ್ ಇಂಚಿನ ಸನ್ನಿವೇಶ ಎಂಕ್ ಇನಿ ಕಂಬಳ ಒಂಜಿ ಮೆಡಲ್ ಮಲ್ಪಡಂಡ ವರ್ಷಾನುಗಟ್ಲೆ ಹೋರಾಟ ಮಲ್ಪನ ಸಂದರ್ಭ ಇಪ್ಪನದೆ ನಮ್ಮ ಒಂಜಿ ಕೂಟೋಡು ರಡ್ಡು ಮೆಡ್ಲು ರಡ್ ಇಲ್ಲದ ಪತ್ತು ಇತ್ತ ಆಯ್ತು ಮುಡಾರು ಸಾಂತಾಜೆ ರತ್ನೂರ್ ಬಜೆ ಇನ್ನರ್ನೇರು ಗಿಡ್ಪರೆ ಒಂಡೇರು ಅವಳು ರಡ್ಡು ಜೊತೆ ನಾಯರ್ದ ವಿಭಾಗದ ಇರ್ಲು ಸೀನಿಯರ್ ಸರಾಗಿ ಎಂಗ್ಲೆ ರಡ್ಡು ಮೆಡ್ಲು ಹಾಕೊಂಡು ಇದು ಒಂಜಿ ಮೆಡ್ಲೆ ಅಪರೂಪದ ವಿಚಾರ ಎಂಗ್ಲೆ ರಡ್ಡು ಮೆಡ್ಲು ಕೊಣಪ್ಪ ಸಾಮಾನ್ಯ ಸ್ಥಿತಿ ಇವತ್ತ ಮಿಜಾರ್ಡು ಮಾತೆ ಅನ್ನೋರು ಎರುಗಿಡನಾಗ ಆನಂದ ಆಳ್ವಿನ ಕೂಟೋಡು ಇಂತಲೆ ಕಣೆ ಗಾಂಡ್ಲ ವಾಯ್ಸ್ ಇಜ್ಜಿ ಜ್ವರ ಬತ್ತು ಇತ್ತನು ಈಗ ಅಪ್ಪಗ ಇತ್ತಲೆ ಅಪ್ಪ ಕಮ್ಮಳದ ಅಭಿಮಾನಿಗಳೇ ಜಾಸ್ತಿ ಆಶಾದಾಯಕದ ಕ್ಲಿಯರ್ಲೆಜ್ ಕೆರವಾಶ ಅರುಣ್ ಕುಮಾರ್ ಜೇನ್ರಿಂದ ನಂಗೆ ಸಂಬಂಧ ಆರು ಎಂಚಿನ ಮಲ್ತೇರು ಬಂಡ ಬಂಡ ಯಾನು ಬುಡ್ಡೈನಿ ಫೈನಲ್ ತೆರವತ್ತೆ ಏನು ಬುಕ್ಕರ ಗಿಡ್ಪೆರ್ಲೆ ಎಲ್ಲ ಬರ್ಪೂಜರು ಆ ಸುಲಭಡು ಗಿಡ್ಪೆರ್ ಆಪೂಜೆ ಸೀನಿಯರ್ ನಾಯರ್ದೇರು ಫೈನಲ್ ತೆರು ಬಂಡ ಅಪ್ಪಗ ಓಲಾ ಪೋದಿಗೆ ಕಾಪಿದ ಕಣ್ಣ ಮಲ್ತದು ಎಂಕ್ ಕೊರ್ಪುಣಿ ಎಂಕ್ ಬೆಚ್ಚನ ಮಲ್ತದ ಜಪುಡವಣಿ ಎನ್ನ ಕಾತಲೆ ಎನ್ನ ಕಾಪುಣಿ ಹಾಕಲ್ ನೆಕ್ಸ್ಟ್ ಎರು ಗಿಡ ತಯಾರ ಹೊಡತ ಎನ್ನ ಅಂಚ ತಯಾರ ಮಲ್ತು ಎನ್ನ ಎರು ಗಿಡಪ್ಪತ್ತೇರು ಆ ದಿನಲ್ಲ ಮುಡಾರು ಸಾಂತ ರತ್ನವರ್ಮ ಜೈನರ ಎ ಮುಡಾರು ಸಾಂತ ರತ್ನವರ್ಮ ಜೈನರ ಬಿ ರಡ್ಡು ಎರಲ ಫೈನಲ್ ಬತ್ತನು ಇವಾಗ ಮಾತು ಮಲ್ದನ ಕತೆ ಅಪಗಾದ ನಮ್ಮದೆಲ್ಲ ಹೆಮ್ಮೆ ಅದೇ ಖುಷಿ ಆಗ್ಬಿಡು ಈ ರೀತಿ ಮೆಡ್ಲು ಹಾಕದೆ ಅದು ವರ್ಕಾಡಿ ಚೌಡಿ ಬೇಲ್ ನಾರಾಯಣ ಭಂಡಾರ ಬತ್ತೇರು ಆಕಲ್ ಬತ್ತಲ್ಲ ಏನೋ ಕಾಪುಣಿ ಆರೇನು ಒಂಜಿ ಚಾನಲ್ ಬತ್ತ ನಮ್ಮ ಮನೆಯವರು ಗಿಡಪ ಹೊಡು ನಿಜವಾದ ನಮ್ಮ ಲಕ್ಷ್ಯ ನೋಡಿ ಎರುಗ್ ಮೆಡ್ಲು ಹಾಕುನಿ ಹತ್ತು ಎಂಗ್ಲೇ ಗೊತ್ತುಂಡು ಅಣ್ಣ ಎರುದ್ದಾಗುಂಡತ್ತೆ ನಮ್ಮ ಮೆಡ್ಲು ಡೇಪತ್ತೆ ಆಡಗಿಡ್ಪ ಹೊಡ್ದು ಆಸೆ ಅಂಜಿ ಎಂಚಲ್ಲ ಹೊಡಾಯನ ಆಸೆ ಆರು ಏತ್ ಮೆಡ್ಲು ಪದೊಂದು ಪೋದಿ ಪೆರು ಬಂಡನ ಅರೆ ಬಂಡಾರ್ರಿ ಎಂಗ್ಲ ಲೋಕೇಶ್ವರಿ ಪೂರ ಎಂಗ್ಲ ಒಟ್ಟಿ ಇತ್ತು ಜೂನಿಯರ್ ಎರು ಬಲ್ಲಡು ಮೆಡ್ಲು ಹಾಕೊಂಡತ್ತೆ ಒಂಜಿ ಕಾಮ್ಲ ಸೀನಿಯರ್ ಎಂಕಲ್ನ ವಿಜಯಪುರ ಪಂಡೇರು ಅಪಾಲ ವಿಜಯಪುರ ಬಾರಿ ಸಲಹೆ ಯಾರು ಈ ಕಂಬಲ ದಾಲಾಪಜಿ ಈಗ ನಾಯರ್ದಿಲ್ಲ ಬಂಡೇರ ನಾಯರ್ ಫಸ್ಟ್ ಹಾಕಿ ಜೂನಿಯರ್ ಬಲ್ಲಡು ಫಸ್ಟ್ ನೆಕ್ಸ್ಟ್ ಗಮ್ಲ ನಾಯರ್ ಫಸ್ಟ್ ನಾಯರ್ ಎದ್ ಬಡ ಪಕ್ಕ ಒರಿದ ಗಮ್ಲ ಬರ ನಾಯರ್ ಫಸ್ಟ್ ಹಾಕ್ಲಿ ಇಂದು ವರ್ಕಾಡಿ ಚವಾಡಿ ಬೇಲ್ದ ಈ ತಾನಾಗ ಕಕ್ಕೆ ಪದ ಪೆರಂಗಾಲ್ದ ಕುಟ್ಟಿಲ ಮೋಡೆಲ ಇಂಚಿನ ಪಾರ್ದನ ಬಂಡ ಕಂಬಳಾಡಿ ಇನಿಲ ಕಂಬಳಗ ಆ ಕಾಲೊಡು ಏರ್ಪೋತೇನ ಅಕ್ಕಲ ಮನಸ್ಸು ಇನಿಕ್ಕಲ ಉಂಟು ಅವರ ಜುಬ್ಕಾಬ್ ನಿತ್ತಲ್ಲ ಎನ್ನನಾಗ ಏರ್ ಕಮಲ ಅಭಿಮಾನಿಲೆ ಗಿಡಪ್ಪನೇನ ಕತೆ ಉಂಡೆ ಅವು ಎಂಚಿನ ಪಾರುಣಿ ಮಾರ ಅಂತ ನಡುಬಗೆ ಕರ್ಣಣ್ಣೆ ಮತ್ತ ಗಿಡತೋಯ್ತಾರೆ ಪಂಡ ಅಕ್ಲು ಬೇತ ಕಾಂಟ್ರಾಕ್ಟ್ ಇತ್ತೇರು ಆಂಡ್ಲ ಮಕ್ಳು ಜನನೇ ಸೆಟ್ ಆಪುಜಿ ಮಕ್ಳು ಅಲ್ಲಿ ಒಂಜಿ ವರ್ಷ ನಡುಮಜಿ ಕಂಬಳ ಕರ್ಣಣ್ಣೆ ಬರ ಗಿಡ್ತೇರು ಫಸ್ಟೇ ಹಾಕೊಂಡು ಬೊಕ್ಕ ಅಂಚೆ ಇಂಚೆ ಜನ ಆದ್ಕೊಂಡು ನೆಕ್ಸ್ಟ್ ಇಯರ್ಗೆ ಯಾನ್ ಮಂಡ ಬೇತೆ ಎರುಟ್ಟ ನೆಟ್ಟ ಉರ್ಲೆ ಸುರುಕ್ಕೆ ಬತ್ತು ಪಾತಿರ ಎಂಕ್ಲನ ಎರಡು ನೀರು ಬರ್ಪೇಸ ಗಿಡಪ್ಪದ ಕೊಡು ಎಂಕ್ಲೆಲ್ಲ ಈ ದುಡ್ಡುದಕ್ಲ ಅಂಚೆನ ಮತ್ತೆ ಇಜ್ಜಿ ಆ ಕಾಲಡೆ ವಿಷಯ ಇಜ್ಜಿ ಪಾಪದ ಅಂಚೆ ಗಿಡತ್ತ ಏತ ಗಿಡತ್ತನ ಬಂಡ ಅವು ಹೆಣ್ಮ ಕಂಬಳ ಹೆಣ್ಮಲ್ಲ ಫಸ್ಟೇ ಸೆಕೆಂಡ್ ಇಜ್ಜೆ ನಮ್ಮ ಸೆಕೆಂಡ್ ವಿಷಯ ಫಸ್ಟೇ ಬೊಕ್ಕ ಏತ್ ಬಸ್ತದ ಅಂಡ ಇರು ಎಡ್ತು ರಾಜೀವ್ ಶೆಟ್ರ ಕೆಂಡ ಅರ್ನೇತ ಕತೆ ಅವನು ಅರೆ ಒಂದು ಇನ್ಸಿಡೆಂಟ್ ಸಮೇತ ಗೊತ್ತಾಯ್ತು ಏಪಲ್ ಏನಾಡು ಆರೆ ಮಂಟೆ ಉಂಟು ಹೆಂಗೆ ಗೊತ್ತಿಪ್ಪು ಅಕ್ಲೇ ಗೊತ್ತಿಪ್ಪು ರೆಫರೆನ್ ಅಕ್ಲೆ ಅವು ಏತ ಪೋಯ್ ಫೈನಲ್ ಅವು ಸರಿ ಮಂಜೋಟಿ ಬಣ್ಣ ಸೆಕೆಂಡ್ ಬರ್ಪುಣಿಂದ ಅಂಚ ಫೈನಲ್ ಐನ ಯಾನ್ ಗಿಡತ್ತದ ಮಂಜೋಟಿ ಬಣ್ಣ ಒಂಜಿ ಕತೆ ಇಂಜಿನ ಮಂಡ ಒಂಜಿ ನೆನಪು ದೀಪನ ಕತೆ ಬಾರಾಡಿ ಬಿಡಿ ಜೀವನದಲ್ಲಿ ಬಳ್ಳ ಡಾಕ್ಟ್ರು ಯಾರು ಮಂಜೋಟಿ ತಲುಪಿ ತೂತು ಮೆಲ್ಲ ಅಲ್ಲೆತ್ತೇರು ಅತ್ತಿಯ ಈಕೆ ತೆಂಚಾಪುಂಡು ಗೇಂಡೇರ ಅಂತ ಆಯ್ತಾನು ಕಿರ್ತು ಬತ್ತ ಮಂಜೋಟಿ ಬತ್ತ ಉತ್ತನ ಬಂಡ ಅರೆಗೆ ಪೊಡಿಗೆ ಆತ ಅದು ಫೈನಲ್ ದ ಸ್ಟೇಜ್ ಇಡು ಅದು ಇನಿ ಇದ್ದ ಎಲೆಕ್ಟ್ರಾನಿಕ್ ಮಾಧ್ಯಮ ಬತ್ತದಲ್ಲ ಸಮ ಬರ್ಪುಣು ಅದೇ ಫೈನಲ್ ಅಂಚಲ್ಪ ಫೈನಲ್ ಅವು ಮಂಜೊಟ್ಟಿ ಬರ್ತೀವಕ್ಕ ಸೆಕೆಂಡ್ ದ ಬರ್ಪುಣು ಅಂದ್ರೆ ಡಿಫರೆನ್ಸ್ ಐತಿ ಪೊಂದು ಸ್ಪೀಡ್ ದ ಹೇಗೆ ಅನಿರೆ ಒಂಜಿ ಉದಾಹರಣೆ ಕೊರ್ಪೆ ಐನ್ ಸರಿ ನಲ್ಲ ಯಾನ್ ಪ್ರೂವ್ ಮಲ್ಪಡುಂಡ ಅಪಗ ಯಾನ್ ಎರುಗಿಡಪ್ಪನ ಕಾಲೋಡು ಬೆರಂಗಾಲ್ದ ಬಜ್ಜಗೋಳಿ ಕಂಬಲಾಡಿ 140 ಮೀಟರ್ ಟ್ರ್ಯಾಕ್ ಅವು
140 meters distance kare 140 meters appa manual ippu alla tupune sariya tude banpidate appa second banpide krama ittanu chance bannaga inde gunapal kadambera voice banundu ledu 140 meters 12.06 second undanడి 12.12.06 ఉందప్ప కన్నడ ಬಂದ್ಬಿಡ್ಯಾರ ಲೆಕ್ಕ ಬರಲೇ ಅಂಜ ನಾವು ಸ್ಪೀಡ್ ಇಪ್ಪು ಇಂಥವಾ ಇಲೆಕ್ಟ್ರಾನಿಕ್ಸ್ಗಳ ಬರ್ಪುಜ ಇದು ಕ್ಯಾಲ್ಕುಲೇಷನ್ ಮಲ್ತೆ ಬರೋಣಾತಿ ಅವು ನಮ್ಮ ಪುದಾಡು ದಾಯನಿಂದ ಪಂಡೆ ಬಂಡ ಕಂಬಳದ ಹಿಸ್ಟ್ರಿ 140 meters 12.06 ಸೆಕೆಂಡ್ ರೀಚ್ ಮಾಡ್ತದೆ ಇನಿಕ್ಕಲ ಆ ದಾಖಲೆಯನ್ನು ಪೊಲಿಪಂದಿನ ದಾಖಲೆ ನಾವು ನಮ್ಮ ಪುದಾಡು ಕಕ್ಕೆ ಬದವು ಪೆರಂಗಾಲ್ ಅಂದ್ರೆ ಮೋಡೆಲ್ ಕುಟ್ಟಿಲ ಮೋಡೆಲ್ ಅವು ಇತ್ತೇರು ಅವೇ ಪುಸ್ತಕದ ತೋಲೆ ಎಲ್ಲ ಗುಣಪಾಲ ಕಡಮ ಎರಡಗೆಲ್ಲ ಬಡ್ಚಿ ಸುಲಾ ಬಡ್ತಿಕೊಂಡ ವಿಜಯ ಎರಡಗೆಂಡ ಆ ರೀತಿ ಬಾಯಿಪಾಠ ಒಂದು ಕೂಡ 12.06 140 meters ಬಜಗೋಳಿದ ಲವಕುಶ ಜೋಡು ಕರೆ ಕಂಬಳ ಇತ ಮಿಯರ್ ಇಟ್ಟತ್ತು ಟಿಕೆಟ್ ಕಂಬಳ ಅವು ದಾಖಲೆ ಮಾತ್ರ ಅವತ್ತೆ ನಮ್ಮ ಬದಡೆ ಉಂಟು ಇನಿಕಲ ಬುಕ್ಕೇರ್ನ ಇರ್ಬುರ ಗಿಡ ಇಂದು ಪೂರ ಪಂಡರ್ ಪೆರಂಗಾಲ್ ಮಟ್ಟ ಪಂಡರ್ ಅಂಚೆನೆ ಆ ತನಗ ಕಕ್ಕೆ ಬದ ಪುಣಿಕೆ ದಡ್ತಕ್ಲೆ ಎಲ್ಲ ನಮ್ಮ ಗಿಡ ಪಾವಡು ಒಂಜೆ ಟ್ರ್ಯಾಕ್ ಆತೆ ಟ್ರಯಲ್ ಅವಲೇ ಟೈಮ್ ಬಂಡಾರು ಅಪ್ಪಗ ಅಣ್ಣಿ ಬಂಡಾರ ಇತ್ತೆ ಪೆರಂಗಾಲ್ ಡೇರ್ ಇತ್ತೆ ಪೆರಂಗಾಲ್ ಬಾಬುಗೌಡ್ರು ಇತ್ತಾರೆ ಕಕ್ಕೆ ಬದ ತಂದೆ ಗೌಡ್ರು ಪಳೈ ಮಲ್ಲ ಇರ್ತಾರೆ ಕಕ್ಕೆ ಬದ ಪೆರಂಗಾಲ್ ಬಾಬುಗೌಡ್ರು ಆ ರೀತಿ ಅವ್ರ ಅಮ್ಮೇರ್ಲ ಇತ್ತಾರೆ ಮಾತ್ರ ವೆಂಕಪ್ಪ ಗೌಡ್ರು ಕರೆಕ್ಟ್ ಬಾಬು ವೆಂಕಪ್ಪ ಗೌಡ್ರು ಇತ್ತೇರಿ ಗಿಡ ಇತ್ತೇರು ಅವಲೇ ನಮ್ಮ ಟ್ರಯಲ್ ಬರ ಗಿಡ ಪುಣತೆ ಇದು ಪುಣಿಕೆ ದಡ್ತಕ್ಲಿಲ್ಲ ಮಲ್ಲರಾಜ ಇಲ್ಯ ರಾಜ ಅಂತ ಇರ್ಲಿ ಇತ್ತ ಮೆಟ್ಲು ತಕ್ಕ ಪಕ್ಕ ಒಂದಿತ್ತಾನೆ ಮೆಟ್ಲಿಗೆ ಮುಟ್ಟಂ ಬರ್ಪೇರು ದಾಯ್ತಾನ ಒಂದಿತ್ತಾನ 7 ಇಪ್ಪು ಆ ಕಾಲಡು ಒಂಜಿ ಜಾತೆ ಇರುಕ್ಕು ನಾಯರ್ದ ಇರುಕ್ಕು 2 ಲಕ್ಷ ರೂಪಾಯಿ ರೇಟ್ ಮಾಡ್ತದೆ 2 ಲಕ್ಷ ಒಂಜಿ ಅಮೌಂಟ್ ಕೊಡ್ತಾನೆ ಅಂದ್ ಬಂಡ ಅವು ಒಳಚೂರು ಕೊಂಡರು ಸುಕುಮಾರ್ ಶೆಟ್ರು ಹಾರ್ಕೊಂಡು ಏರಿಯರು ನಾಗರಾಜ್ ಶೆಟ್ರಿಗೆ ನಮ್ಮ ಮಿತ್ತು ಕೂಡ ಅಲ್ಪ ಒಂಜಿ ಎಂಜಿನ ಪ್ರೀತಿ ಹುಟ್ಟುಂಡು ನಾಗರಾಜ್ ಶೆಟ್ರಿ ಎರ್ಗಟ್ಟೆ ಅಂದು 98 97 98 ಕರೆಕ್ಟ್ ಅವೇ ಟೈಮ್ ಉಂಡು ಬೈಲ್ ಮೇಗಿನ ನಾಗರಾಜ್ ಶೆಟ್ರ ಅಪ್ಪ ಉಂಡು ಅಲ್ಲ ರಡ್ ಜೊತೆ ಉಂಡು ಅವ್ದು ಆಯ್ತಾನ ಎಂಗ್ಲ ಯಾರನ್ನ ಗುರ್ತಲ್ಲ ಬಂಡ ಏರು ಈ ಲೆವೆಲ್ ರೀಚ್ ಅಣ್ಣ ಮಾತ್ರ ಎಂಗ್ಲ ಅಕ್ಕಲ್ನ ಅದಾತ ಒಂದು ಹೆಮ್ಮೆ ಬಾತಾರ ಎಂಗ್ಲ ಅವೇ ನೆಟ್ಟಿಪ್ಪು ರೇಂಜ್ ಇಡಿಪ್ಪು